Welcome back to my YouTube. ಆ ಫನ್. My Yakshita YouTube channel. ನನ್ನ ಯಕ್ಷಿತನ ಯೂಟ್ಯೂಬ್ ಚಾನಲ್. ಓಕೆ. ಆ. ಇನಿ ಕನ್ನಡ. ನಾವಿವತ್ತು ಬೆಳ್ಳಿಪಾಡಿ ಅಲ್ಲಿಗೆ ಹೋಗ್ತಿದ್ದೇವೆ. ಆಟಿ ಆಟಿಡೊಂಜಿ ದಿನ. ಆಟಿಡೊಂಜಿ ದಿನ ಎಂದು ಹೋಗಿ ಅಲ್ಲಿ ಆಟ ಎಲ್ಲ ಕನ್ನಡದ ಪಾಠ ಅದೊಂದು. ಹೋಗಿ ಅಲ್ಲಿ. ಚಂಕಪ್ಪ. ಮಂತ್ಲೆ ಮಂತ್ಲೆ ಮಂತ್ಲೆ. ಇತನಿಗೆ ದಾದ ಅಂತಂದಿಲ್ಲ ರೇ. ಪ್ರಾಕ್ಟೀಸ್ ಮಾಡ್ಕೊಂಡು. ತೇಶಿ ಎಂಚ ಮಂಪನೆ, ತೇಶಿ ಎಂಚ ಮಂಪನೆ, ಮಂಪಲೆ ಮಂಪಲೆ. ಹಾ ಬೊಕೆಂಚ ಬೊಕೆಂಚ ಬೊಕ. ಬೆಳ್ಳಿಪಾಡಿ ಕೈಪ ಮನೆತನದ ಆಟಿದ ಕೂಟವನ್ನು ಲೇಸು ನಮ್ಮ ಮಲ್ತೊಂದಿಲ್ಲ. ಇನ್ನಿತ ಈ ಲೇಸದ ಅಧ್ಯಕ್ಷ ಸ್ಥಾನನು ನಮ್ಮ ಮನೆತನದ ಹಿರಿಯರಾಯನ ಶ್ರೀ ಕೇಶವ ಭಂಡಾರಿ ಮೇಲೆ ಅಧ್ಯಕ್ಷ ಸ್ಥಾನ ಅಲಂಕರಿಸಲು ಮಾಧ್ಯಮದ ಪರವಾಗಿ ಭಿನ್ನಾಯಿಕೊಂಡಿದೆ. ಅಂಜನೆ ಈ ಲೇಸದ ಉದ್ಘಾಟಕರಾಯನ ಶ್ರೀಮತಿ ಮಾನಕಾಂಬೆರೆ ಉದ್ಘಾಟನೆ ಮಾಡಿಕೊಡಲು ಮಾಧ್ಯಮದ ಪರವಾದ ಭಿನ್ನಾಯಿಕೊಂಡಿದೆ. ಮುಖ್ಯ ಬಿನ್ಯರಾಯನಂಚಿನ ಲೇಸದ ಚಾವಡಿನ ಅಲಂಕರಿಸಲು ಭಿನ್ನಾಯಿಕೊಂಡಿದೆ. ನಮ್ಮ ಮಾತಾ ತುಳುನಾಡು ಪುಟ್ಟದಿಕಾಂತು ಪರಶುರಾಮ ಸೃಷ್ಟಿ ನಮ್ಮ ತುಳುನಾಡು. ನಮ್ಮ ಮಾತೆಲ್ಲ ಮಾತೆಲ್ಲ ತುಳುವೆ. ಇನ್ನು ನಮ್ಮ ಆಟಿಡೊಂಜಿ ಕೂಟ ಸೇರ್ತ ಪ್ರತಿ ವರ್ಷ ನಡತೊಂದು ಬರ್ಪಿನ ಆಟಿಡೊಂಜಿ ಕೂಟ. ಆಟಿಡೊಂಜಿ ಕೂಟ ನಮ್ಮ ದಾಯಿ ನಡಪ ಒಂದಿಲ್ಲ ಬೇಡ ನನಗೆ. ಚಿಕ್ಕ ಆಯ್ತು.